ಹಾಯ್ ಮಾತೇರಿಗಳ ನಮಸ್ಕಾರ ಮೈ ವರ್ಲ್ಡ್ ಕುಡ್ಲ ತುಳು ವ್ಲಾಗ್ಸ್ಗೆ ಮಾತೇರಿಗಳ ಸ್ವಾಗತ ಪನ್ನೊಂದು ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಬಲೆ ನಮ್ಮ ಮಲ್ತ ಮೂಜಿ ಗಡಿ ತಾರ ಇದ್ದ ಕೋರಿದ ರೆಸ ಇನ್ನಿತ ರೆಸಿಪಿ ಏರ್ನ ಪಂಡ ಎನ್ನ ಅಮ್ಮನ ರೆಸಿಪಿ ಒಲ್ಪಲ ಸ್ಕಿಪ್ ಮಲ್ಪೊಚ್ಚಿ ಲಾಸ್ಟ್ ಮುಟ್ಟ ವಿಡಿಯೋ ತೂಲೆ ಎಂಚ ಮಲ್ತ ಪಂಡದ ಅಂಚೆನೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ರೆ ಮಾತ್ರ ಮರಪೊಚ್ಚಿ ಸುರು ತುಪ್ಪುನಕ್ಲಾದಿತ್ತನ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪು ಮೂಲ್ತುಲೆ ನಮಕ್ ಕೋರಿ ರೆಸಾಕ್ ದಾದ ಮಾತ ಬೋಡು ಪಂಡದು ಅಮ್ಮನ ರೆಸಿಪಿದ ಬಟ್ಟಲ್ಡು ಪಾಡ್ದು ರೆಡಿ ಮಲ್ದೀತೆರು ಬಲೆ ಜಸ್ಟ್ ನಿಕ್ಲಿಗೆ ದಾದ ಮಾತ ಅದೇ ತೊಂದೇರು ಕೋರಿ ರೆಸಕು ಪಂಡದು ಪನೊಂದು ಪೋಪೆ ಮುಂಚೆನೆ ನಿಕ್ಲಿಗೆ ತೋಜು ದಾದ ಮಾತದೆ ತೊಂದೇರು ಜಸ್ಟ್ ಇದು ಕುದರ್ ಪನೊಂದು ಪೋಪೆ ಗೊತ್ತಾವಂದು ನಕ್ಲಿಗೆ ಗೊತ್ತಾವಡು ಪಂಡದು ಮುಲ್ಪ ಮುಂಚಿದೆ ತೊಂದೇರು ಖಾರಕ್ಕೆ ತಕ್ಕ ಮುಂಚಿ ಕೊತ್ತಂಬರಿ ಸಾಧಾರಣ 4 ಟೇಬಲ್ ಸ್ಪೂನ್ ಉಪ್ಪು ಎಳ್ಳೆ ಸ್ಪೂನು ಡಾಂಡ ಅಂಚನೆ ಎಡ್ಡೆ ಮುಂಚಿದೆ ತೊಂದೇರು ಬೆಳ್ಳುಳ್ಳಿ 7 ಅರಿ ಬೆಳ್ಳುಳ್ಳಿ ಉಂಡು ಮೆಂತೆ ಉಂಡು ಅಂಚನೆ ಮೂಲು ಬಡೆ ಸೊಪ್ಪು 1 ಟೇಬಲ್ ಸ್ಪೂನ್ ದಾತು ಮೂಲು ದಾಸಿಮಿ ಲವಂಗದೆ ತೊಂದೇರು ಶುಂಠಿ ಒಂಜಿ ಎಳ್ಳೆ ತುಂಡು ಮೂರ್ದು ಅಂಚನೆ ಒಂಜಿ ಎಳ್ಳೆ ಕಂಡೆ ನೀರುಳ್ಳಿ ಒಂಜೆ ತಾತು ಬೇಸೊಪ್ಪು ಚಕ್ಕೆ ಮೂಲು ಜೀರಿಗೆ 1 ಟೇಬಲ್ ಸ್ಪೂನ್ ಇದು ಪೂರ ಐಟಮ್ ತಂದು ರೆಡಿ ಮಲ್ದಿದ್ದೇನೆ ನೇನು ಒಯ್ಯಲ್ಲ ಫ್ರೈ ಮಲ್ದು ಜನಮ ನೇನು ಪೂರ ಎಣ್ಣೆ ಪಾಡ್ದು ಚೂರು ಲೈಟ್ ಇಡೆ ಫ್ರೈ ಮಲ್ತು ಬರ್ಕ ಪಕ್ಕ ಫ್ರೈ ಮಲ್ಪುನ ಸ್ಟೆಪ್ ಬೈ ಸ್ಟೆಪ್ ಮೆಥಡ್ ಉಂಡು ಪ್ಲೀಸ್ ಸ್ವಲ್ಪ ಸ್ಕಿಪ್ ಮಲ್ಪೊಚ್ಚಿ ಅಂಜನೆ ಫಸ್ಟ್ಗೆ ಬನಲೆಗೆ ಚೂರು ಎಣ್ಣೆ ಪಾಡ್ದು ಮುಂಚಿನ ಫ್ರೈ ಮಂತೊಂದುಲೆ ಮುಂಚಿ ಫ್ರೈ ಆಯ್ಬೇಕ ಬೇತನೆ ದಿಪ್ಲೆ ಐಕ್ ಅವೇ ಬನಾಲಿಗೆ ಚೂರು ಎಣ್ಣೆ ಪಾಡ್ದು ಮೆಂತೆ ಫಸ್ಟ್ ಪಾಡ್ಯ ಆಯ್ಬೇಕ ಕೊತ್ತಂಬರಿ ಎಡ್ಡೆ ಮುಂಚಿ ಲವಂಗ ಜೀರಿಗೆ ಪೂರ ಉಂಡತೆ ಅವು ಎಲೆಲ್ಯ ಓ ಪಾತ ಉಂಡು ಜೀರಿಗೆ ಲವಂಗ ಎಡ್ಡೆ ಮುಂಚಿ ಐನು ಪೂರ ಫ್ರೈ ಮಲ್ಪುಗ ಅಂಚನೆ ಚೆಕ್ಕೆ ಪಾಡೊಂದುಲ್ಲ ಐತೆ ಚೆಕ್ಕೆ ಪಾಡ್ದು ಫ್ರೈ ಮಲ್ಪುಗ ನೀನು ಒಂದು ಫ್ರೈ ಆಯ್ಬೇಕ ಲೈಟ್ ಅದು ಫ್ರೈ ಆಯ್ಬೇಕ ಐನು ಪೂರ ದೆಪ್ಪೋಡು ಬೇತನೆ ದೆತ್ತಿಬೇಕ ಅವೇ ಬನಾಲಿಗೆ ಚೂರು ಎಣ್ಣೆ ಪಾಡ್ದು ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಬೇಸೊಪ್ಪು ಅವು ಪೂರ ಪಾಡ್ಲೆ ಫ್ರೈ ಮಲ್ಪರೆ ವರತ ಫ್ರೈ ಆಯ್ಬೊಕ್ಕ ನೆಕ್ಕೊಂಜಿ ಎಕ್ಸ್ಟ್ರಾ ಐಟಮ್ ಆ್ಯಡ್ ಮಂತೊಂದುಲ್ಲೆ ದಾದ ಪಂಡ ಪುದೀನ ಸೊಪ್ಪು ಎಕಡೆ ತೋಜ್ ಪಾತಿಜಿ ಬಟ್ಟಲ್ಡ್ ಅಂಚಾದ ಪುದೀನ ಸೊಪ್ಪು ಒಂಚೂರು ದೆತೊನ್ಗ ಅಂಚೆನೆ ಕೊತ್ತಂಬರಿ ಸೊಪ್ಪುಲ ಪಾಡಿಯ ನೈಕೆ ಪಾಡ್ದು ಒಂಚೂರು ಇರೆ ಬಾಡಿನೆಟ್ಟ ಫ್ರೈ ಮನ್ಪುಗ ಪುದೀನ ಕೊತ್ತಂಬರಿ ಸೊಪ್ಪು ಒಂತೆ ಬಾಡಿ ಬೊಕ್ಕ ಟೊಮೆಟೊ ಪಾಡೊಂದುಲೆ ಒಂಜಿ ಅದಾತ ಒಂಜಿ ಎಲ್ಯ ಟೊಮೆಟೊ ಒಂತೆ ಫ್ರೈ ಆವಡವಲ ಇತ್ತೆ ಕಜಿಪೂ ಬೋಡ ಏನಾತು ಮೂಜಿ ಪುಂಡಿದಾತು ತಾರೈ ಪಾಡೊಂದುಲೆ ಬನಲಿಗೆ ಒಂತೆ ಫ್ರೈ ಮಲ್ಪುಗ ಈಗ ಒಂಚೂರು ಮಂಜಲ್ ದೊಡಿ ಪಾಡ್ದು ತಾರೈನ ಐತೊಟ್ಟಿಗೆನೆ ಐದು ಬೊಕ್ಕ ನೆಕ್ ಕೋರಿ ರಸಕ್ಕೆ ತಾರೈ ಜಾಸ್ತಿ ಅದೇ ಅಂಚಾದು ಪಿರ ಪೇರ್ ದೆಪ್ಪೆರ್ಲ ತಾರೈ ಯೂಸ್ ಮನ್ಪೆರ ಉಂಡು ನಮಕ್ ಈತು ಪೂರ ಫ್ರೈ ಮಲ್ತೀನಿ ನಮ್ಮ ಪೂರೆನ್ಲ ಒಟ್ಟಿಗೆ ಗ್ರೈಂಡ್ ಮಲ್ತದು ನೀರು ಪಾಡ್ದು ಪೇಸ್ಟ್ ಮಲ್ಪೊಡು ನೇನಿತ್ತೆ ದ್ವಾಂಡು ನೆಕ್ಸ್ಟ್ ನಮ್ಮ ಕೋರಿ ಬೇಯರೆಗ್ ಒಂಜಿ ಎಲ್ಮಿಂದ ಬಿಸಾಲೆದ ತೊಂಡೆ ಒಂಚೂರು ಎಣ್ಣೆ ಪಾಡ್ದು ನೀರುಳ್ಳಿ ಸಾಧಾರಣ ಮೂಜಿ ಮಲ್ಲ ಕಂಡೆ ನೀರುಳ್ಳಿ ಇದು ತೊಂಡೆ ಫ್ರೈ ಮನ್ಪುಗ ಒಂಚೂರು ಫ್ರೈ ಆವಡೆಡ್ಡೆ ನೀರುಳ್ಳಿ ಒಂತೆ ಜಾಸ್ತಿ ಪಾಂಡನೆ ಟೇಸ್ಟ್ ಆಪಿನಿ ಕೋರ್ದ ರಸ ಐಕು ಸಾಧಾರಣ ಒಂಜಿ ಮೂಜಿ ಕಂಡೆ ಮಲ್ಲ ಕಂಡೆನೆದು ತೊನ್ಲೆ ಎಲೆಲೆ ಕಂಡೆ ಅಂಡ ಒಂಜಿ 5 ಕಂಡೆ ಅಂಡಲ ಬೋಡು ಅಂಚೆನು ಮೂಜಿ ಕಂಡೆ ಮಲ್ಲ ಕಂಡೆ ಅಂದು ತೊಂದ ಐಕೊಂಚೂರು ಉಪ್ಪು ಪಾಡಿಯ ದಯ ಪಂಡ ರಪ್ಪ ನೀರುಳ್ಳಿ ಫ್ರೈ ಆಪುಂಡು ಐಕೋಸ್ಕರ ಒಂಚೂರು ಉಪ್ಪು ಪಾಡ್ದು ಫ್ರೈ ಮಲ್ಪುಗ ತುಲೆ ಒಂತೆ ಫ್ರೈ ಆಂಡ್ ನೆಕ್ಸ್ಟ್ ನೆಕ್ ಬೇಸೊಪ್ಪು ಪಾಡ್ಗ ಬೇಸೊಪ್ಪು ಒಂತೆ ಪಟಪಟ ಆವಡ್ ಐ ಬೊಕ್ಕ ಐಕ್ ಟೊಮೆಟೊ ಪಾಡೋಡು ಅವಲ ಟೊಮೆಟೊ ಬೇಯೋಡು
ನೀರುಳ್ಳಿ ಟೊಮೆಟೊ ಫ್ರೈ ಆಂಡ್ ನೆಕ್ಕಿತ್ತೆ ಕೋರಿ ಪಾಡ್ಕ ನಮ್ಮ ಕೋರಿ ರೆಸಕ್ಕೆ ಬೋಡಾಯಿನ ಸಾಧಾರಣ ಒಂಜಿ ಇಲ್ಲೆ ಕೋರಿದ ತುಂಡು ಕೋರಿ ಐಗೆ ಪಾಡೊಂದುಲ್ಲೆ ಕ್ಲೀನ್ ಪೂರ ಮಲ್ತದೆ ಐಗೆ ಒಂಚೂರು ಲಿಂಬೆ ರಸ ಪೋಂಟಗ ಪುಳಿ ಪಾಡ್ದಿಚ್ಚಿ ಪುಳಿ ಪಾಡ್ಜಿಡ ನಮ್ಮ ಲಿಂಬೆ ರಸ ಯೂಸ್ ಮಾಡ್ಪೋಲಿ ಪುಳಿ ಪಾಡ್ನ ಲಿಂಬೆ ರಸ ಪೊರ್ಚಿ ಮಂಜಲ್ದ ಪೊಡಿ ಐಕೊಂತೆ ಉಪ್ಪು ರುಚಿಗೆ ತಕ್ಕ ಪಾಡ್ಗ ಈತ ಮಾತ ಪಾಡ್ದು ಕರೆಕ್ಟಾದ ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತಿ ಪೊಕ್ಕ ಐಕೊಂಜಿ ಬಾವಡೆನ ಪ್ಲೇಟ ಮುಚ್ಚಿದು ಬೇಯರೆ ಬಿಡೋಡು ಒಂಜಿ ಸೈಡ್ ಕೋರಿ ಬೇಯೊಂದು ಉಪ್ಪಡು ಆತನ ನಮ್ಮ ಕೋರಿಗೆ ಪೇರ್ ದೆಪ್ಪುಗ ಯಾಕಡ್ದ ಮಸಾಲ ಪೇಸ್ಟ್ ಮಲ್ತದು ರೆಡಿ ಮಲ್ತದು ಇದಾಂಡು ನನ್ನ ಪೇರ್ ದೆಪ್ಪರೆ ಒಂದು ತಾರೈ ಪಾಡೊಂದುಲ್ಲ ಒಂತೆ ತಾರೈ ಪಾಡ್ಗ ಐಕೊಂಚೂರು ನೀರು ಪಾಡ್ದು ನೈಸ್ ಕಡೆ ರೆಜ್ಜಿ ಪೇರ್ ಬತ್ತಿನಾತೆ ಕಡೆದು ಪೇರ್ ದೆಪ್ಪೋಡು ರೆಡಿ ಮಲ್ತೀಕ ಅಂಚನೆ ಮೂಲು ಹೊರತ ಸೆಕೆ ಬತ್ತನ ಕೋರಿದ ಹೊರ ಮಿಕ್ಸ್ ಮಲ್ಪುಗ ಲಾಯ್ಕಡೆ ತುಲೆ ಕೋರಿ ಲಾಯ್ಕ್ ಬೇಯೊಂದು ಬತ್ತಂಡು ಕೋರಿದೆ ಎಲು ಮಾತ ತುಲೆ ಕಪ್ಪ ಒಂದು ಬತ್ತನ ಕೋರಿ ಬೇಯ್ತನಂದ ಅರ್ಥ ಇವಾಗ ಬಾಯ್ಲರ್ ಕೋರಿ ಆತ ಜಿಂಜ ಪೊರ್ತಿಚ್ಚಿ ಬೇಯರೆ ಒಂಜಿ 15 ನಿಮಿಷ ಕಜಿಪ್ಲ ರೆಡಿ ಹಾಕೊಂಡು ಎಕಡೆ ಮಂತಿನ ಮಸಾಲ ಏನು ಪೂರ ಪಂತೇನು ಐಗೆ ದಾದ ಮಾತ ಪಾಡ್ದೆ ಅಂದು ಆ ಮಸಾಲನ ಪಾಡಿಯೆ ಮಸಾಲ ಪಾಡಿ ಬೊಕ್ಕ ಹೊರ ಮಿಕ್ಸ್ ಮಲ್ತಿ ಬೊಕ್ಕ ತಾರೈದ ಪೇರ್ ಪಾಡ್ರಂಡು ನೀರು ಕೂಟರೆ ಪೋಚಿ ಫಸ್ಟ್ಗೆ ತಾರೈದ ಪೇರು ಪಾಡ್ದು ಅದ ಮಲ್ತದು ನೀರು ನನ್ನ ಬೋಡು ನಾಂಡ ಮಾತ್ರ ತೆಲ್ಪುಗು ಚೂರು ನೀರು ಕೂಟು ನಾಂಡು ತಾರೈದ ಪೇರುನು ಪಾಡ್ಗ ಒಂತೆ ತುಪ್ಪ ಪಾಡೊಂದುಲ್ಲೆ ಮೇಲಿಗೆ ಆಪ್ಷನಲ್ ನಿಕ್ಲಿಗೆ ಇಷ್ಟೇ ತನ ಪಾಡೋಲ್ಲ ತುಪ್ಪ ಇಷ್ಟೇ ಜಿರ ಬುರ್ಚಿ ಎಂಕಲ್ ಪಾಡೊಂದಲ್ಲ ತುಪ್ಪ ಪಾಡಿಬಕ್ಕ ಒಂತೆ ಕೊದ್ದೆರೆ ಬುಡ್ಕ ಅರೆಪು ಕೊದ್ದೋಡು ತುಲೆ ಕೋರ್ತಾರೆ ಸತ ಅದ ಏತೊಂಡು ಪಂಡದು ಇದು ತೆಲ್ಪಿತ್ತನ ಯಾವುದು ಐಡ್ದು ನೀರ ಮಲ್ಪರೆ ಪೋಚಿ ಐಡ್ದು ನೀರ ಅಂಡ ಕೋರ್ದ ರೆಸತ ಟೇಸ್ಟ್ ಪೋಪುಂಡು ಅರೆಪುದ ಟೇಸ್ಟ್ ಪೋಪುಂಡು ಐಡ್ದು ತೆಲ್ಪು ಮಲ್ಪೆರನೆ ಪೋಚಿ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಂಡ ಫೈನಲಿ ಕೋರ್ದ ರೆಸ ರೆಡಿ ಆಪುಂಡು ಕೋರ್ದ ರೆಸ ತೂನಗ ಎನ್ನ ಬಾಯ್ಡಂತೂ ನೀರು ಬರೊಂದುಂಡು ಐಕೊಂಜಿ ಕೋರಿ ರೊಟ್ಟಿಯ ಸೇಮದಡ್ಡ್ಯನ ಪಾಡ್ದು ತಿನ್ಕಂದ ಆವೊಂದುಂಡು ನಿಕ್ಲೆಗ್ ಲಾಪುಂಡ ಪಲ್ಲೆ ಅಂಚೆನೆ ಕೋರ್ದ ರೆಸಿಪಿ ನಿಕ್ಲೆಗ್ ಒಂಜಿ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಶೇರ್ ಮನ್ಪ್ಲೆ ಸುರು ತುಪ್ಪುನಕ್ಲಾತಿ ಇತ್ತನ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪರ ಮಾತ್ರ ಜಿ ಮಾರಪುಚ್ಚಿ ಪನೊಂದು ಎಂಡ್ ಮಂತೊಂದುಲ್ಲೆ ವಿಡಿಯೋನು